ತುಳುನಾಡ ಎನ್ನ ಬಂಧುಲೆಗ್ ಸೊಲ್ಮೆಲು ಯಾನ್ ಪುರುಷೋತ್ತಮ ಬಲ್ಯಾಯೆ ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರುನ ವಿಷಯ ಸಿರಿ ಪಾರ್ಧನದ ಅನನ್ಯ ಸಾಹಿತ್ಯ ಬೊಕ ರೂಪಕದ ಮಾದರಿ ಬಾಲಕ್ಕೆ ಸಿರಿನ ಮದ್ಮೆ. ಸಿರಿ ಪಾರ್ಧನದ ಅನನ್ಯ ಸಾಹಿತ್ಯ ಬೊಕ ರೂಪಕದ ಮಾದರಿ ಬಾಲಕ್ಕೆ ಸಿರಿನ ಮದ್ಮೆ. ಸತ್ಯನಾಪುರೊಟ್ಟು ಬಿರ್ಮಾಳ್ವೆರು ತನ್ನ ಸತ್ಯದ ಮಗಲ್ ಸಿರಿಗ್ ಮದ್ವೆ ನಿಶ್ಚಯ ಮಲ್ತೇರು. ಬಸ್ರೂರು ಗುತ್ತದ ಸಂಕರು ಪೂಂಜೆದಿಗ್ ಪಾತೆರು ಕೊರಿಲಕ್ಕ ಸಿರಿನ್ 11 ವರ್ಷಡು ಕಾಂತಣ್ಣ ಪೂಂಜನೊಟ್ಟುಗು ಮದ್ವೆ ಮಲ್ತದು ಕೊರಿಯರು. ಅಜ್ಜೆರೆ ನಿರ್ಧಾರ ಇಂಚ ಮಲ್ಪುವೆರು. ಪಾದ್ದನದ ಬೆತೆ ಬೇತೆ ಆವೃತ್ತಿಲೆಡು ಬತ್ತಿಲೆಕ್ಕ ಅಜ್ಜೆ ಬಿರ್ಮಾಳ್ವೆರು ಕಾಂತು ಪೂಂಜಗ್ ಬೋಡ್ನಾಥ್ ಭೂಮಿ ಕಾಣಿ ನಗ ನಾಣ್ಯದೊಟ್ಟುಗು ಸಿರಿನ್ ಮದ್ವೆ ಮಲ್ತು ಕೊರ್ಪೇರು. ಸಿರಿನ್ ಕಂಡನೆ ಇಲ್ಲಾಗ ಕಟ್ಪುಡ್ ನಗ ಅಜ್ಜೇರು ಕಾಂತು ಪುಂಜಡ ಸತ್ಯನಾಪುರದ ಪೊಣ್ಣನು ಬೊಕ್ಕ ಮಣ್ಣನು ನಿಕ್ ದಾರೆ ಮಲ್ತದು ಮೈತದು ಕೊರ್ತೆ ಪನ್ಪೇರು. ಮದ್ವೆ ಸಂಭ್ರಮದ ವಿವರಣೆ ಸಿರಿ ಪಾದ್ದೊನಲೆಟ್ ವಿಸ್ತಾರವಾದ ಬೈದಿಂಡು. ಮುಲ್ಪ ಬಸರೂರು ಅರಮನೆ ಬೊಕ್ಕ ಸತ್ಯನಾಪುರೊಟ್ಟು ರಡ್ಡ್ ಇಲ್ಲಡ್ ನಡೆತಿದಿನ ಮದ್ವೆದ ತಯಾರಿ ಐತ ವಿವರಣೆ ಇಂಚ ಬರ್ಪುಂಡು. ಬಸ್ರೂರು ಅರಮನೆಗೆನ ಕಿನಿಲಾವ ಒಕ್ಕೆಲು ಸಕ್ಕೆಲದ ಮಂದಿ ಮಾರ್ಬೆಲ್ಗೆನ ಮೇಲ್ಗೆ ಮೇಲು ದೊಂಪ ಪಾಡ್ಯರ್ಗೆನ ಕರಿಯ ಕರುಂಬು ಕರ್ತೇರ್ಗೆನ ಕರಿಯ ಕರುಂಬುಡು ಕಂಬ ಕೊರ್ಪೇರ್ಗೆನ ಬೊಲಿಯ ಕರುಂಬು ಕಡ್ಪವೆರ್ಗೆನ ಬೊಲಿಯ ಕರುಂಬುಡು ಒಯ್ ಪಾಡ್ವೇರ್ಗೆನ ಕರಿಯ ಮುಡ್ಯಲೋ ಕಣಪವೆರ್ಗೆನ ಕರಿಯ ಮುಡ್ಯಲೋಡು ಜಲ್ಲಿಂದೆ ಜಪಡವರತ್ತೋ ಬಸ್ರೂರು ಅರಮನೆಟ್ ಸಂಕರ ಪೂಂಜೇದಿ ಓ ಪಾಲೆಡ್ ಪೋತಿ ಪಂಚೋಲಿ ಬಚ್ಚೆರಡ್ಗೆನ ಇನಿ ಗಿಡ್ಕೆ ಕಟ್ಟಾವೆರ್ಗೆನ ಕುಕ್ಕುಗು ಪೋತಿ ಮುಂಡೋಲಿ ಬಚ್ಚೆರಿಗಡ್ಗೆನ ಇನಿ ಗಿಡ್ಕೆ ಕಟ್ಟಾವೆರ್ಗೆನ ಇನಿ ಬೇಲೆ ಕಾಲೆ ಮಲ್ಪವನು ಉಲ್ಲೆರು ಬಾಲೆ ಕಾಂತಣ್ಣಗೆನ ಬಸುರೂರು ಅರಮನೆಟ್ ಬಾಲೆ ಕಾಂತಣ್ಣವೆನಗನ ಅಪ್ಪೆ ಸಂಕರು ಪೂಂಜೆದಿಗೆನ ಓ ಬಸ್ರೂರು ಅರಮನೆಟ್ ಇನಿ ಒಕ್ಕೆಲ್ ಸಕ್ಕೆಲ್ ತಗುಲು ಮಂದಿ ಮಾರ್ಬಲೇರು ಸೇರ್ದು ಮೇಲ್ಗೆ ಮೇಲು ದೊಂಪ ಪಾಡಿಯರು. ಕಪ್ಪು ಬಣ್ಣದ ಕರುಂಬು ಕರಿಯ ಕರುಂಬು ಕಡ್ತದು ಕಣತೇರ್ಗೆ ಕರಿಯ ಬಣ್ಣದ ಕರುಂಬುಡು ಕಂಬ ಕೊರಿಯರ್ಗೆ ಬೊಲಿಯ ಬಣ್ಣದ ಕರುಂಬು ಕಡ್ತೇರ್ಗೆ ಬೊಲಿಯ ಬಣ್ಣದ ಕರುಂಬುಡು ದೊಂಪಗು ಅಡ್ಡಪಾಸು ಪಾಡಿಯರ್ಗೆ ಲವಂಚ ಮುಡಿಯಲ ಕಂತೇರ್ಗೆ ಲವಂಚದ ಬೂರುದ ಕುಚ್ಚು ದೊಂಪಗು ಪೊರ್ಲು ಚೋಜಾಯರೆ ಜಬ್ಡಾಯರ್ಗೆ. ಬಸ್ರೂರು ಅರಮನೆಟ್ ಸಂಕರು ಪೂಂಜೆದಿ ಈ ತಯಾರ್ ಮಲ್ಪುನ ಮುತಾಲಿಕೆ ತೂವೊಂದಿತ್ತೇರಿಗೆ ಪಾಲೆ ಮರಕು ಪೋಯಿನ ಪಾಂಚೋಲಿ ಬಚ್ಚೆರಡು ಗಿಡ್ಕೆ ಗಟ್ಟಿಯರಿಗೆ ಕುಕ್ಕುದ ಮರಕು ಪೋತಿ ಮುಂಡೋಲು ಬಚ್ಚೆರಡು ದೊಂಪ ಪಾಡಿಯರಿಗೆ. ಇನಿ ಮದ್ಮೆದ ಕೆಲಸ ಕಾರ್ಯನು ಬಾಲೆ ಕಾಂತಣ್ಣ ಆಳ್ವೆರು ಬೊಕ್ಕ ಅಪ್ಪೆ ಸಂಕರು ಪೂಂಜೆದಿ ಬಸರೂರು ಅರಮನೆಟ್ ಮಲ್ತೊಂದಿತ್ತೇರಿಗೆ. ನನ ಸತ್ಯನಾಪುರತ ಅರಮನೆಟ್ ಅಜ್ಜೆ ಬಿರ್ಮಾಳ್ವೆರು ತನ್ನ ಒಕ್ಕೆಲು ಸಕ್ಕೆಲ್ ದಕ್ಲೆನು ಸೇರಿಸಾದು ಜಾಲ್ದ ದುಂಬ ಇಪ್ಪುನ ಒಂಜಿ ಮುಡಿ ಅರಿತ ಬಾಕಿ ಮಾರು ಕಂಡಡು ಕರಿಯ ಕರುಂಬುನು ಕರ್ತದು ಮೇಲು ದೊಂಪ ಪಾಡಿಯರಿಗೆ ಬೊಲ್ದು ಕರುಂಬುನು ಕರ್ತದು ಗಿಡ್ಕೆ ಕಟ್ಟಿಯರಿಗೆ ದೊಂಪಗು ಕುಕ್ಕುದ ಲತ್ ಇರೆತ ತೋರಣ ಕಟ್ಟಿಯರಿಗೆ ದೊಂಪಗು ಮದೆ ಕಟ್ಟಿಯರಿಗೆ ಅಲ್ಪಲ್ಪ ಕುಂಟುದ ದಲ್ಯ ಕಟ್ಟಿಯರಿಗೆ ದೊಂಪಗು ತಾಗುದು ಅಡ್ಕಳ ಮಲ್ತೇರಿಗೆ ಅಚ್ಚಿ ಬೆಲ್ಲಡು ದಿಕ್ಕೆಲು ಪಾಡಿಯರಿಗೆ ಕರುಂಬುರ್ದು ಕಂಬ ದೊಂಪ ಗಿಡ್ಕೆ ಬಚ್ಚಿರಡು ಗಿಡ್ಕೆ ಮದೆ ಅಚ್ಚಿ ಬೆಲ್ಲಡು ದಿಕ್ಕೆಲು ಇಂಚಿತ್ತನ ಅಲಂಕಾರಿಕ ರೂಪಗಳು ಸಿರಿ ಪಾರ್ಧನಡು ಬೈದಂಡು. ಒಂದು ತುಳು ಪಾರ್ಧನದ ಪೊರ್ಲುನು ಜಾಸ್ತಿ ಮಲ್ಪೋನ ತಾಂದೆ ಪಾರ್ಧನೆಕಾರರಿನ ಸಾಹಿತ್ಯಿಕ ಪ್ರಬುದ್ಧತೆಯನ್ನು ತೋಜಾವುಂಡು. ಒಂದು ಪೂರ ಸತ್ಯನಾಪುರದ ಬಾಕಿಮಾರು ಕಂಡೊಡು ಪಾಡ್ದಿನ ಮಲ್ಲದೊಂಪ ಅಚ್ಚು ಬೆಲ್ಲ ಲೆಕ್ಕಂತಿನ ದಿಕ್ಕೆಲು ಇಂಚಿತ್ತಿನ ರೂಪಗಳು ಈ ಪಾರ್ಧನುಡು ಪೊರ್ಲುದ ವರ್ಣನೆಂದ ಮಲ್ಪೊಂಡು. ಅಚ್ಚು ಬೆಲ್ಲ ಲೆಕ್ಕಂತಿನ ದಿಕ್ಕೆಲು ಇಂಚಿತ್ತಿನ ಬಗೆಟ್ ಪೊರ್ಲುದ ವರ್ಣನೆ ಬರ್ಪುಂಡು. ನನ ಮದಿಮದ ದೊಂಪದ ತಯಾರುಡು ಕರ್ಮುನು ಕರ್ತದು ಕಂಬ ಬೊಕ್ಕ ಗಿಡ್ಕೆ ಕಟ್ಟುನವು ಸತ್ಯನಾಪುರದ ಬೊಕ್ಕ ಬಸ್ರೂರು ಪರಿಸರದ ಹಟ್ಟಿ ಕುದುರು ಬೊಕ್ಕ ಹಟ್ಟಿ ಅಂಗಡಿ ಲೋಕನಾಡು ಕರ್ಂಬು ಬುಳೆಪುನ ಒಂಜಿ ಪ್ರಮುಖ ಕೇಂದ್ರದ ಆಧಾರನು ತೋಜಾವುಂಡು. ಇತ್ತೆಲ ಹಟ್ಟಿ ಕುದುರು ಬೊಕ್ಕ ಹಟ್ಟಿ ಅಂಗಡಿ ಕರುಂಬು ವಿಳೆಯುವನ ಸಮೃದ್ಧವಾಯಿನ ಪ್ರದೇಶ ಬೊಕ್ಕ ಉತ್ಕೃಷ್ಟವಾಯಿನ ಗುಣಮಟ್ಟದ ಬೆಲ್ಲ ತಯಾರು ಮಲ್ಪುನ ಊರುಲು
కరుంబుడు బొల్దుద బొక కప్పుద కరుంబులు పన్పిన రెడ్ ಪ್ರಭೇದುಲುಲ್ಲ ಅಂಚಾದು ಪಾದ್ದನುಡು ಕರಿಯ ಕರುಂಬು ಬೊಕ ಬೊಳಿಯ ಕರುಂಬು ಪನ್ಪಿನ ವಿವರಣೆ ಆ ಪ್ರದೇಶಗೂ ಸರಿಯಾದ ಒಪ್ಪುಂಡು. ಪಾರ್ದನ ಪನ್ಪಿನ ಪೊಂಜೋವುಲು ಹಳ್ಳಿದ ಸಾಮಾನ್ಯ ಜನ ಸಮುದಾಯದ್ದು ಬತ್ತಿನಕುಲಾದಿತ್ತಂಡಲ್ಲ ಅಕ್ಲಿನ ಸಾಹಿತ್ಯಿಕ ಪ್ರಜ್ಞೆ ಭಾರಿ ಅನನ್ಯವಾದಿತ್ತಿನವು. ಮದಿಮೆದ ದೊಂಪಗು ಮಾತ್ರ ತಾಂದೆ ಕಂಬುಗು ಬೊಕ್ಕ ಅಡ್ಡಗು ಕರ್ಮುನ ಪಾಡ್ದಿನವು ತೂನಗ ಮದಿಮೆದ ಪೊಣ್ಣು ಬೊಕ ಆಣ್ ತನ್ಕುಲೆನ ಬದುಕು ಏಪಲ ಸೀಪಯಾದಿಪ್ಪಾಡು ಪನ್ಪಿನ ಆಶಯ ತೋಜುಂಡು. ಕರಿಯ ಕರುಂಬು ಬೊಕ ಬೊಳಿಯ ಕರುಂಬು ಬದುಕದ ಕಷ್ಟ ಬೊಕ ಸುಖ ಪನ್ಪಿನ ರಡ್ಡು ಮೋನಲೇನು ತೋಜಾ ಉಂದು. ಅವು ರಡ್ಡುಲ ಸಮನಾದ ಸೀಪನೆ ಆದಿಪ್ಪಾಡು ಪನ್ಪಿನ ಒಂಜಿ ಸಾಂಕೇತಿಕ ಆಶಯನು ಪಾದ್ದನಗಾರರು ಭಾರಿ ಪೊರ್ಲುದು ನಮಕ್ ತೋಜಾದೇರು. ಬಚ್ಚಿರೆ ಬೊಕ ತಂಪುದ ಸಂಕೇತವಾಯಿನ ಲಾವಂಚದ ಕುಚ್ಚು ಶುಭದ ಸಂಕೇತವಾದ ಬಳಕೆ ಮಲ್ದಿದ್ದಿಪ್ಪುವೇರು. ನನ ಮದ್ವದ ಹೇಳಿಕೆ ಪನ್ಪಿನ ಕ್ರಮ ಭಾರಿ ವಿಶಿಷ್ಟವಾದುಂಡು. ಮೂಲು ಇಲ್ಲದ ಯಜಮಾನಿ ಬಿರ್ಮಾಳ್ವರು ಸ್ವತಃ ಮದ್ಮೆ ಹೇಳಿಕೆಗೆ ಪೋವಾಂದೆ ನೆರೆಕರತ 4 ಜನ ಪೊಂಜೋನಕ್ಲೇನ ಲೆತ್ತದು ಅಕುಲು ಪ್ರತಿ ಇಲ್ಲಾಗ ಪೋದು ಸಿರಿನ ಮದ್ಮೆದ ಹೇಳಿಕೆ ಪನ್ಪಿನವು ಭಾರಿ ವಿಶೇಷವಾದುಂಡು. ಪೊರ್ಲುದ ಒಂಜಿ ಕೈಚೀಲಡು ಬಜ್ಜೆಯ್ದ ಪೂಲು ಪಾಡ್ದು ಐನ ಇಲ್ಲಿಲ್ಲಾಗ ಮುಟ್ಟವನ ಕೆಲಸ ಪೊಂಜವುನಕ್ಲೆಗೆ ಕೊರಿಯರು. ಒಂದು ಆ ಕಾಲದ ಮದ್ಮೆ ಹೇಳಿಕೆ ಪನ್ಪಿನ ಸರಳವಾಯಿನ ಒಂಜಿ ವಿಧಾನ ಆದಿಪ್ಪು. ಈ ಹೇಳಿಕೆಯನ್ನು ಅನುಸರಿಸದು ಬಸ್ರೂರು ಪರಿಸರದ ಊರು ಪರವೂರುಡ್ದು ಜಾತಿದ ಮಂದಿ ಬತ್ತಿ ಸೇರಿಯರಿಗೆ ಮೂಲು ನಮ್ಮ ತೂವಡಾಯಿನ ವಿಷಯ ಅಜ್ಜೇರಿ ಹೇಳಿಕೆ ಪ್ರಕಾರ ಸತ್ಯನಾಪುರದ ಕೈತಾಲ್ದ ಊರುಲೆಡ್ದು ಜನಮಂದೆ ಬತ್ತು ಸೇರ್ದು ಮದ್ವೆದ ಕೆಲಸವನ್ನು ಶುರು ಮಲ್ತೇರು. ಸ್ವಲ್ಪ ತಿಕ್ಕುನ ನನಂಜು ಮಾಹಿತಿ ಸತ್ಯಾಪ್ನಾಪುರದ ಕೈತಾಲ್ದ ಊರು ಬಸ್ರೂರು ಹಟ್ಟಿ ಅಂಗಡಿ ಲೋಕನಾಡು ಬೊಕ ಹಟ್ಟಿ ಕುದ್ರು ಇಂಚಿತ್ತಿನ ಪ್ರದೇಶಗಳು ಮುಲ್ತೊಡ್ದು ಜನಮಂದೆ ಬಾಲಕ ಸಿರಿಯನ ಮದ್ಮೆಗ್ ಮಲ್ಪನ ತಯಾರಿದ್ದು ಪಾಲು ಪಡೆಯರು. ಪಿರಾಕದ ಮದ್ಮೆಲು ಭಾರಿ ಗೌಜಿಡು ಸುಮಾರು ದಿನ ನಡೆದೊಂದಿತ್ತಂಡು. ಮದಿಮೆ ನಡುಪನ ಕೆಲ ದಿನೊಡ್ದೇ ದುಂಬು ಸತ್ಯನಾಪುರಟ್ಟು ಬೋಡ್ನಾತ್ ಜನ ಬಂದು ಬಾಂಧವ್ಯರು ಸೇರ್ದಿತ್ತೇರು. ಸಾರ ಜನಕುಲೆಗ್ ಅಟೀಲ್ದ ವ್ಯವಸ್ಥೆ ಮಲ್ದಿತ್ತೇರು. ಪಾದ್ದನೋಡು ಪಂಡಿಲೆಕ್ಕ ಸತ್ಯನಾಪುರದ ಅರಮನೆಟ್ಟು ಸಾರ ಜನಕುಲೆಗ್ ಅಟ್ಟಿಲ್ ಅರಗಣೆ ಆವೋಡು ಪಂಡು ಅಟ್ಟಿಲ್ಗಾದ ಜನಕುಲೆಗ್ ತರ್ಪುಡಾಯರಿಗೆ ಆಳ್ವೇರು ಅಟ್ಟಿಲ್ಲ ತಾಯರ ಮಲ್ತಿನ ಮಾಹಿತಿ ಪಾದ್ದನುಡು ಭಾರಿ ಪೊರ್ಲುಡು ಬರ್ಪುಂಡು. ಬೊಲಂತರಿತ ನೊಪ್ಪು ತಾರಾಯಿ ಕೂಟುದು ಸಾರ ಬಗೆದ ಕೈಪು ಮೇಲೋಗರ ಮುಂಚಿ ಕೂಟುದು 300 ಬಗೆದ ಕೈಪು ಪುಲಿ ಸೇರಿಸಾದು 500 ಬಗೆತ ಮೇಲೋಗರ ತಯಾರಾಂಡಿಗೆ ಕಣಿಲೆ ಕವಂಟಿಕಾಯಿ ಕುಕ್ಕು ಮಾಪಲ ಬೊಕ ಪೊಟ್ಟಿರತ ಉಪ್ಪಾಡು ತಯಾರಾಂಡಿಗೆ ಬಿರ್ಮಾಳ್ವರು ನಾಳಿಲ್ಲದ ಪೊಂಜೋನಕ್ಲೆನ್ ಲೆತ್ತದು ಮದ್ಮಾಲ್ ಸಿರಿನ ಸಿಂಗಾರ ಮಲ್ಪರೆ ಪನ್ಪೇರು. ಅಕುಲು ಮದ್ಮಾಲ್ ಸಿರಿನ ಸಿಂಗಾರ ಮಲ್ಪರೆ ಸುರು ಮಲ್ತೇರು. ಸುರುಕು ಬಂಗಾರದ ಪೆಟ್ಟಿಗೆ ಕಣತದು ಬೇತೆ ಬೇತೆ ಪದ್ದೈ ಬಂಗಾರ ದೀದು ಅಲಂಕಾರ ಮಲ್ತೇರು. ಬಾಲಕ್ಕೆ ಸಿರಿನ ಎಲ್ಲೆ ಚಾವಡಿದ ಮಂಟಪಗು ಲೆಸೊಂದು ಬತ್ತೇರು. ಮೂಜಿಕಾರದ ಮುಕ್ಕಾಲಿಗೆಡು ಕುಲ್ಲಾಯರು ಬೊಲ್ಲಿದ ಎಣ್ಣೆದ ಗಿನ್ನಾಲ್ ಕನತೆರು. ಬಂಗಾರದ ಬರ್ಚನೆನು ಊರ್ದ ಪೊಂಜೋ ಪತಿಯರು 4 ಜನ ಮುತ್ತೈದಿನಕಲು ಸಿರಿನ ತರೆ ಬರ್ಚಿದು ಕುಜಲು ಬುಡ್ಪಾದು ಬೆರಿಕೆ ಪಾಡಿಯರು. ನೆತ್ತಿಗೆ ನೆಯ್ಯೆಣ್ಣೆ ಬೊಕ ಕುಜಲಿಗೆ ಪನಿಯೆಣ್ಣೆ ಪಾಡಿಯರು. ತರೆ ಬರ್ಚಿದು ಬಾಲ್ಮುಡಿ ಪಾಡಿಯರು. ಮದಿಮಾಲೆನ ಮುಂಡಗು ಕುಂಕುಮದ ಬೊಟ್ಟು ದಿಯರು. ಕಣ್ಣುಗೆ ಕೋಲ್ಮೈ ಒಯ್ತರು. ಮುಗ್ಗೆ ಮಲ್ಲಿಗೆದ ದಂಡೆನು ತರೆಗೆ ದಿಯರು. ಪಟ್ಟಿಡ ಮೇಲಾಯಿನ ಪಟ್ಟೆ ಸೀರೆನು ತುತ್ತಾಯರು. ಕಟ್ಟಿಡ ಮೇಲಾಯಿನ ರವಕೆ ಪಾಡಾಯರು. ನೆತ್ತಿಗೆ ನೆತ್ತಿ ಬಕ್ತಲೆ ಜಡೆಗೆ ಜಡೆ ಬಂಗಾರ ದಿಯರು. ಪದ್ದೈನ ದೀದು ಅಲಂಕಾರ ಮಲ್ತೆರು. ಇಂಚಿತ್ತೆನ ಪದ್ದೈ ಬಂಗಾರೋಲೇನು ಬಾಲಕ್ಕೆ ಸಿರಿಗೆ ಸೇರಿಸಾದು ದೀದು ಆಲೆನು ಸಿಂಗಾರ ಮಲ್ತೇರು. ನನ ಬೇತೆ ಬೇತೆ ಪದ್ದೈ ಬಂಗಾರು ಬಾಲಕ್ಕೆ ಸಿರಿ ಮದ್ಮಾಲೆಗೆ ತರೆಗೆ ತಿರ್ಪುದ ಪೂ ಗೆಜ್ಜೆಟಿಗೆ ಕುರ್ಜಾತದ ಮಾಲೆ ಕೊಪ್ಪು ಸರಪಳಿ ಬುಗುಡಿ ಬುಲಾಕ್ ನತ್ತು ಬೆಂಡೋಲೆ ಸೊಂಟಪಟ್ಟಿ ಒಡ್ಯಾಣ ಬ್ರೋಚ್ ಮೋಹನಮಾಲೆ ರೂಪಾಯಿ ಸರ ಬಳೆ ಬೊಲ್ಲಿದ ಕಾರ್ಗೆಜ್ಜೆ ಕೇಕ್ ವಂಕಿ ತೋಳಬಂದಿ ఒక ಒಡ್ಡುಂಗುರ ಇಂಚಿತ್ತನ ಪದ್ದೈ ಬಂಗಾರಲೇನು ಮದ್ಮಾಲಿಗೆ ದೀಪನ ಸಂಪ್ರದಾಯ ಉಂಡು. ಮದ್ಮಾಲಿಗೆ ಕೇಕ್ ಪಚ್ಚೆ ಬಳೆ ದೀಪನ ಸಂಪ್ರದಾಯ ಉಂಡು. ಪಚ್ಚೆ ಬಳೆನು ಮಣ್ಣಿಡು ಮಲ್ಪುವೆರು. ಮಣ್ಣನ್ಲ ಬೊಕ ಪೊಣ್ಣನ್ಲ ಒಚ್ಚಿದು ಕೊರ್ಪಿನವು ಈ ಬಳೆ ಬೊಕ್ಕ ಪೊಣ್ಣನು ಒಟ್ಟುಗು ಮದಿಮಾಯಗ ಕೊರ್ಪಿನ ವಿಷಯವಾದಿಪ್ಪು. ಪೊಣ್ಣು ಪ್ರಗತಿ ಮಾತೆ ಬೊಕ್ಕ ಆದಿಮಾಯನ ಪ್ರತಿರೂಪ. ಈ ಕಾರಣಲೆಡೆ ಕೇಕ್
ಕಡ್ಡಾಯವಾದ ಪಚ್ಚೆ ಬಳೆ ದೀಪನ ಸಂಪ್ರದಾಯ ಬತ್ತುದುಪ್ಪು. ಅಂಜವು ಕೆಬಿಕ ಒಂಟಿ ಬೊಗ ಕೈಕ ಉಂಗುರ ದೀಪನ ಸಂಪ್ರದಾಯ ಉಂಡು. ಪೊಣ್ಣು ಮದ್ಮೆದ ಸಂದರ್ಭಡು ಗೆಜ್ಜೆ ಕತ್ತಿನ ಕೈಟ್ ಬತೋನುನ ಪದ್ಧತಿ ಉಂಡು. ನನ ಬಸ್ರೂರು ಅರಮನೆಟ್ ಒಕ್ಕೆಲು ಸಕ್ಕೆಲು ಬಂದು ಬಾಂಧವರು ಬಳಗ ಪೂರಕ್ಲು ಸೇರ್ದು ಮದ್ಮೆದ ತಯಾರು ಮಲ್ತೇರಿಗೆ ಎತ್ತ ಮುತಾಲಿಕೇನು ಸ್ವತಃ ಕಾಂತು ಪೂಂಜೆ ಬೊಕ್ಕ ಆಯನ ಅಪ್ಪೆ ಸಂಕರು ಪೂಂಜೆದಿ ತೂವೇರಿಗೆ ಬಸ್ರೂರು ಕಾಂತಣ್ಣ ಪೂಂಜಗ್ ಕ್ಷೌರದ ಕಾರ್ಯ ನಡುತ್ತನೆಗೆ ಸೇರ್ದಿನ ಸಾರ ಮಂದಿಲು ಕಾಂತಣ್ಣಗ ಮಂಜುಳದ ಕೊಂಬುನು ತರೆತದು ಮೈಕ್ ತುಂಬಾ ಪೂಜೆಯರಿಗೆ ಊರ್ದ ಬಂಡಾರಿ ಬತ್ತದು ಕುಚ್ಚಿಗೆ ಪುನಃ ಶಾಸ್ತ್ರ ಮಲ್ತೆಗೆ ಎಡ್ದು ಬೊಕ್ಕ ಬೆಚ್ಚ ನೀರು ಮೀದು ಅರಮನೆಟ್ ಸನ್ನೆದ ಕೊಂಬು ಉರ್ಪುವರಿಗೆ ಬೆಡಿ ಗರ್ನಾಲ್ ಪುಡಾಯರಿಗೆ ಮದ್ಮಾಯಗ ಬಂಗಾರದ ಬೊಕ್ಕ ಬೊಳ್ಳಿಡು ಸಿಂಗಾರ ಮಲ್ಪುವರಿಗೆ ಬಸ್ರೂರು ಅರಮಂತ ಜಾಲ್ಡ್ ಸತ್ಯದಂಡಿಗೆನು ಉಂತಾದೇರಿಗೆ ಐನ ಸಿಂಗಾರ ಮಲ್ತೇರಿಗೆ ಮದ್ಮಾಯ ಕಾಂತಣ್ಣನ ಸೇರ್ದಿನ ಬಿನ್ನೆರು ಪೂರ ಸೇರ್ದು ದಂಡಿಗೆಡು ಕುಲ್ಲಾದು ಸಕಲ ಬಿರ್ದಿರು ಮದ್ಮೆದ ದಿಬ್ಬಣ ಸತ್ಯನಾಪುರಕ್ಕೂ ಪಿದಾಡ್ರಿಗೆ ದಂಡಿಗೆಡು ಬೋವಿಲು ಪುಗೆಲು ಕೊರಿಯರಿಗೆ ಇಂಚ ಕಾಂತಣ್ಣನ ಮದುಮೆದ ದಿಬ್ಬಣ ಸತ್ಯನಾಪುರತ ಬಾಕಿ ಮಾರು ಕಂಡೊಡು ಬರಿಕೆ ಬನ್ನಗ ಬಿರ್ಮಾಳ್ವರ್ ಐನತೂರು ಎದುರುಗೊಳ್ಳಾರೆ ಬತ್ತೇರಿಗೆ ಮೂಲು ನಮ್ಮ ತಿರಿಯೋಡಾಯಿನ ವಿಷಯ ಬಸ್ರೂರು ಬೊಕ್ಕ ಸತ್ಯನಾಪುರ ಪನ್ಪಿನ ರಡ್ಡು ಊರುಲೆ ನಡುಟು ದೂರ ಪಾರ್ದನದ ಪ್ರಕಾರ ಭಾರಿ ಕಮ್ಮಿ. ಈ ರಡ್ಡು ಊರುಲು ಭಾರಿ ಕೈತಾಲ್ದ ಊರುಲು ಪಾರ್ದನ ಕಾಂತಣ್ಣನ ದಿಬ್ಬನ ಪಿದಾರ್ದು ಒಂತೆ ಪೊರ್ತುರೆ ಸತ್ಯನಾಪುರದ ಬಾಕಿ ಮಾರು ಕಂಡಡ ಬರಿಕೆ ಬೈದಿಂಡು. ನನ ಮದ್ಮಾಯೆ ಬೊಕ್ಕ ಮದಿಮಾಲೆನ ಸತ್ಯದಂಡಿಗೆ ಪಂಪಿನ ಸಂಪ್ರದಾಯ ಉಂಡು. ಮೂಲು ಪಂಡಿನ ಸತ್ಯದಂಡಿಗೆ ಮದ್ಮಾಯೆ ಸತ್ಯನಾಪುರಕ್ಕೂ ದಿಬ್ಬ ನೋಡುದು ಪೋಯಿನ ದಂಡಿಗೆ. ಈ ದಂಡಿಗೆನ ಸತ್ಯನಾಪುರದ ಬಿರ್ಮಾಳ್ವರು ಕಟ್ಪುಡ್ ದಿಪ್ಪುವೆರು ಅಂಚಾದು ಐನು ಸತ್ಯದಂಡಿಗೆ ಪಂದ್ ಲೆಪ್ಪುದಿತ್ವನ ಸಾಧ್ಯತೆ ಉಂಡು. ಪಾದ ದುಂಬಗ್ ಬೋಳದರಸರು ಸಿರಿನಿ ಹಬ್ಬ ನಡ್ಕದ ಕಾಡಿಡ್ದು ಭಾರಿ ಗೌಡೋಡು ಲೆಸೊಂದು ಪೋವರೆ ಸತ್ಯದಂಡಿಗೆ ಕಟ್ಪುಡ್ದಿತ್ತೇರಿಗೆ ಅಂಚಾದು ಸತ್ಯದಂಡಿಗೆ ಆ ಕಾಲದ ಮದ್ಮಾಯ ಬಕ ಮದಿಮಾಲ್ ಪೋಪುನ ದಿಬ್ಬನಗ ಉಪಯೋಗ ಮಲ್ಪುನ ಒಂಜಿ ಪ್ರಮುಖ ವಸ್ತು ಪಂಡದೆಂಕ್ಲು ತೆರಿಯೋಡು. ನನ್ನ ಮದ್ಮಾಲ್ ಪೊಣ್ಣ ಸಿಂಗಾರ ಬಿರ್ಮಾಳ್ವರು ಬಸುರೂರ್ದು ಮದಿಮಾಯನ ದಿಬ್ಬಣ ಬತ್ತಿನೈನು ತೂದು ಗಡಿಬಿಡಿದು ನಾಲು ಮುತ್ತೈದೆ ಕೊಂಜೋಲನು ಲೆಪ್ಡಾದು ಎದುರುಗೊಳ್ಳರೆ ಪಂಡೇರಿಗೆ ಸತ್ಯನಾಪುರದ ಅರಮನೆಟ್ಟು 4 ಜನ ಮುತ್ತೈದೆಯರು ಬೊಲ್ಪು ಪೊತ್ತಾಯರಿಗೆ ಜೋಡು ತಿಪಿಲದ ನಂದಾದೀಪ ನಡು ಇಲ್ಲಾಡು ಪೊತ್ತಾದ ದಿಯರಿಗೆ ಪ್ರಾಯಶಃ ಆ ಕಾಲಡು ದಿಬ್ಬಣ ಬನ್ನಗ ಜೋಡು ತಿಪಿಲೆನು ಪೊತ್ತಾವನ ಸಂಪ್ರದಾಯ ಇಪ್ಪು. ಬಸುರೂಡ್ದು ಬತ್ತಿನ ದಿಬ್ಬಣದ ಕ್ಲೇನು ಬಲಕಾರು ದೊಂಬುದೀದು ದೊಂಪುಗು ಪೊಗ್ಗಾಯರಿಗೆ ಪ್ರಾಯಶಃ ಆ ಕಾಲಡು ದಿಬ್ಬಣ ಬನ್ನಗ ಜೋಡು ತಿಪಿಲೆನು ಪೊತ್ತಾದು ಇನ ಸಂಪ್ರದಾಯ ಇಪ್ಪು. ಬಸುರೂಡ್ದು ಬತ್ತಿನ ದಿಬ್ಬಣದಕ್ಕಲು ಮಂದಿ ಮಾರ್ಬಲೆರು ದೊಂಪಗು ಪೊಗ್ಗುದು ಅಕ್ಲೇನು ಸಾಲಾದು ಕುಲ್ಲಾಯರಿಗೆ ಮುತ್ತೈದ ಪೊಂಜವುಲೆಡ ಬಾಲಕ್ಕ ಸಿರಿನ ಸಿಂಗಾರ ಮಲ್ಪಾರ ಪಂಡೇರಿಗೆ ಬಾಲಕ್ಕ ಸಿರಿಗೆ ಪಟ್ಟೆಡು ಮೇಲಾಯಿನ ಪಟ್ಟೆ ಆಕಾಶದುದ್ದೋಗು ಪಸರಿಸುನ ಪಟ್ಟೆ ಮುಷ್ಟಿಡು ದೆಂಗುನ ಪಟ್ಟೆ ಬೊಕ್ಕ ಮುತ್ತು ರತ್ನಡು ಸಿಂಗಾರವಾಯಿನ ಪಟ್ಟೆ ಪಂಪಿನ ಪಟ್ಟೆ ಸೀರೆನು ತುತ್ತಾಯರಿಗೆ ಚೆಂಡು ಮಲ್ಲಿಗೆನ ತರೆಕ ದಿಯರಿಗೆ ಊರ್ದ ಪೊಂಜವುನಕುಲು ಸೇರ್ದು ಸಿರಿನ ಕೈಕ್ ಒಂಜಿ ಕವಲ ಬಚ್ಚೆರೆ ಒಂಜಿ ಬಜ್ಜೈ ಬೊಕ ಗೆಜ್ಜೆತ್ತಿನ ಕೊರಿಯರಿಗೆ ಮದಿಮಾಲೆನು ಮಂಟಪಡು ಮನೆದೀದು ಐಕ್ ಮೂಜಿ ಸುತ್ತು ಬತ್ತದು ಕಾರು ದುಂಬು ಮಲ್ತದು ಕುಲ್ಲಾಯರಿಗೆ ಮದ್ಮಾಯ ಬೊಕ ಮದ್ಮಾಲೆನ ಎದುರು ಕಂಚಿದ ತಡ್ಪೆದೀದು ಐಟ್ ಒಂಜಿ ಬಲ್ಲ ಅರಿ ಬೊಕ ಒಂಜಿ ತಾರಾಯಿನ ದಿಯರಿಗೆ ನಂದಾದೀಪ ಪೊತ್ತಾದ ದಿಯರಿಗೆ ಪಕಲೊಡು ಬೊಕ ಮುತ್ತುಡು ದೇಸೆಪಾಡಿಯರಿಗೆ ಕೊಂಬುದ ಕಂಚಿದ ಗಿಂಡೆಡು ದಾರೆ ಮೈತೇರಿಗೆ ದಾರೆದ ಹೆಚ್ಚಾತಿನ ನೀರ್ನು ಜಾಲ್ದ ಕೆಂದಾಳೆದ ಪದ್ಮಕಟ್ಟೆಗೆ ಮೈತೇರಿಗೆ ಬಿರ್ಮಾಳ್ವರು ಕಾಂತನ್ನಡ ಯಾನು ಪೊಣ್ಣನ ಬೊಕ ಸತ್ಯನಾಪುರತ ಮಣ್ಣನ್ಲ ದಾರ ಮೈತು ಕೊರಿಯೇ ಪನ್ಪೆರು ದುಂಬಗು ಈ ಸತ್ಯನಾಪುರತ ರಖೋಲೆ ತೋಡು ಪನ್ಪೆರು ಬತ್ತಿನ ಬಿನ್ನೆರು ಹೊರ ಹೋದ ಉಡುವರೆ ಕೊರಿಯರಿಗೆ ಒನಸು ಬಲ್ಮನ ಆಂಡಿಗೆ ಐದು ಬೊಕ್ಕ ಬಿರ್ಮಾಳ್ವರು ಮದ್ಮಾಲ್ ಸಿರಿನು ಒಂಜಿ ಮಡಿ ಕಂಡುಡು ಪಾಡ್ದಿನ ದೊಂಪೊಡ್ದು ಪೊಣ್ಣೊಚ್ಚಿದು ಕೊರ್ದು ಪೊಣ್ಣನು ದೊಂಪು ಜಬ್ಡಾಯರಿಗೆ ಈ ವರ್ಣನೆ ಪಾಡ್ದನುಡು ಇಂಚ ಬರ್ಪುಂಡು. ಲತ್ತೆ ಪಿಂಗಾರದ ಅರಿ ಕುರ್ತು ಬತ್ತಿನಂಗೆ ಪೊಣ್ಣ ಕೋಟಿಡ ದಿಬ್ಬಣದ ಮಂದಿ ನೆರೆದು ಬರ್ಪುಂಡೆ ಪಿಜಿನ ದಾರೆ ಬತ್ತಿನಂಗೆ ಆನ ಕೋಟಿಡ್ದ ದಿಬ್ಬಣ ಮಂದಿ ನೆರೆದು ಬರ್ಪುಂಡೆ ಪಯಣದ ಬೆಡಿ ಸೊನ್ನೆದ ಕೊಂಬು ಗುರ್ಬಿಲ ನಾಟಕ ಸೂಳೆಲೆ ಮೇಳ ಕೆಲೆಂಜಿದ ರಾಗ ಉಮಿಲಿದ ಪದ ತಾರಾಯಿದ ತಪ್ಪಂಗಾಯಿ
ಬಜ್ಜೆಯ್ದ ದೂದು ದೊಂಬರ ಆಟ ಗೌಜಿ ಲಕ್ಕಂಡು ಎದುರುಗು ಆರತಿ ಕೊಂಡು ಬತ್ತೇರು. ಕಾರ್ಗ ನೀರು ಕೊರಿಯರು. ದಿಬ್ಬನ ದೊಂಪ ಪುಗ್ಗುಂಡು ಒಣಸು ದೊಂಬೋ ದಾರೆ ದುಂಬೋ ಕೇಣೇರು. ಒಣಸ ಬಲ್ಮನ ಆಂಡು ಬೊಳ್ಳಿ ಏರ್ದು ಬೊಳ್ಳಿರಾನಗ ಬೊಳರಿ ಮಾನಿಗ ಸರದಿ ಕೊರ್ನಾಗ ಮದಿಮಾಳೆನ ಜಬ್ಡಾದು ಕೈಟ್ ಪತ್ತೊಂದು ದೊಂಪ ಪೊಗ್ಗಾಯರು. ದಾರೆ ಮಂಟಮ ಸಿಂಗರಿದು ಮದಿಮಾಯ ಮದ್ಮಾಳಿನ ಪಾವಡ ಬಲಿ ಬರ್ಪಾದು ದಾರದ ಮಂಟಮೆಡು ಕುಲ್ಲಾಯರು. ಆನಗ ಪೊನ್ನಗ ಕೈ ಮುಟ್ಟುದು ಕೈದಾರೆ ಮೈ ಮುಟ್ಟುದು ಮೈ ದೇಸೆ ಆಂಡು ದಾರೆ ಮಂಟೆ ಮಡ್ದು ಲಕ್ಕಾಯರು ಪೊಣ್ಣು ಒಚ್ಚಿದು ಕೊರಿಯರು. ಇಂಚ ಪದ್ದನುಡು ವರ್ಣನೆ ಬರ್ಕೊಂಡು ಮೈ ಮುಟ್ಟುದು ಮೈ ದೇಸೆ ಕೈ ಮುಟ್ಟುದು ಕೈದಾರೆ ಕರಿತೇರು. ಮುತ್ತುಡು ಸೇಸೆ ಪಕಳುಡು ಆರತಿ ಮಲ್ತೇರು. ಮದ್ಮಾಲೆನು ಇಲ್ಲಾರ್ದು ಜಬ್ಡಾದು ಕೈ ಪಸೊಂದು ದೊಂಪುಗು ಪೊಗ್ಗಾಯರು. ದಾರೆ ಮಂಟಮುಡು ಸಿಂಗರಿಸಿದು ಮದ್ಮಾಯ ಬಕ ಮದ್ಮಾಲೆನು ಪಾವಡ ಸುತ್ತು ಬರ್ಪಾವೇರು. ದಾರೆ ಮಂಟಪಡು ಕುಲ್ಲಾಯರು. ದಾರೆ ಮೈತದು ಕೊರಿಯರು. ಮದ್ಮಾಯ ಮದ್ಮಾಲೆನು ದಾರೆ ಮಂಟಪಡ್ದು ಲಕ್ಕಾಯರು ಪೊಣ್ಣನೊಚ್ಚಿದು ಕೊರಿಯರು. ಬಾಲಕ್ಕೆ ಸಿರಿನ ಮದ್ಮೆದ ಈ ಬಾಗುಡು ಪದ್ದನಗಾರರು ತನ್ಕುಲೆನ ಸಾಹಿತ್ಯ ಸಂಪತ್ತು ಬೊಕ ಸಾಂಸ್ಕೃತಿಕ ಪರಂಪರೆನು ಭಾರೀ ಪೊರ್ಲುಡು ನಿರೂಪಣೆ ಮಲ್ದೇರು. ಸೊಲ್ಮೆಲು